ಹಾಯ್ ಎಂಚೆಲ್ಲರು ನಮ್ಮ ಇಲ್ಲಿ ಊರಿಗೆ ಬೈದ ಅಮ್ಮ ಇಲ್ಲ ಅಂಚ ಅಪ್ಪ ಘಾಟಿ ಬಲಸು ನಮ್ಮ ಕುಲೆ ಕುಲೆ ಬಲಸು ನಮ್ಮ ಇಪ್ಪುನು ಘಾಟಿದು ದೊಂಬುದಿಂಚ ಬಚ್ಚನ ಕ್ರಮ ಒಂಜಿ ಅಂಚ ಮಂತೊಂದುಲ್ಲೇರು ಅಡಿಗೆ ಪುರ ಅಂಚ ಇನ್ನಿಕ್ಲೊಟ್ಟಿಗೆ ಒಂಚೂರು ಹುಷಾರು ಮನ್ಪುಗ ಅಂದಾಟಿ ತೂಕ ಅಡಿಗೆ ಮಂತೊಂದುಲ್ಲೇರು ಅಂತ ಜಿಪಾವೆ. ಅಂಚೆ ನಿಂಕ್ಲ ವೀಡಿಯೋಗೂ ಲೈಕ್ ಮನ್ಪುಲಿ, ಶೇರ್ ಮನ್ಪುಲಿ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲಿ. ಏರ್ ಫಸ್ಟ್ ಟೈಮ್ ಎಂಕ್ಲ ವೀಡಿಯೋ ತೊಗೊಂಡಿಲ್ಲ ಅಕ್ಲೆ ಸಬ್ಸ್ಕ್ರೈಬ್ ಮನ್ಪುಲಿ, ಸಬ್ಸ್ಕ್ರೈಬ್ ಮನ್ಪುಲಿ. ತೂಕ ಅಡಿಗೆ ಯಾವ್ದು ಅಡಿಗೆ ಅಂತ ಜಿಪೋಂಗ. ಮೂತುಲೆ ಎಂಗ್ಲಂಜಿ ಅಡಿಗೆದಾರಿನಿ ಇಲ್ಲಲ್ದಾರಿ ಗ್ಯಾಸ್ ಕೊತ್ತ ಇರುತ್ತೆ ಮನ್ಪೇರು ನನ್ನ ಕಜಿಪು ಬೆಚ್ಚೊಂಡದು ಕುಂತೋಲೆ ಐಕ್ ದುಂಬೆ ಪಂತೇರ ಮನ್ಪುನಿ ಎಂಚ ಅಂದ್ರ ಇದೇನು ತೂಲೆ ನಿಕ ಜಗತ್ತಿನ ಒಂಬತ್ತನೇ ಅದ್ಭುತ ಅಂದರೆ ಯಾರು? ಕೈಲಿನಲ್ಲಿ ತೆಗೆದು ಗ್ಯಾಸಿಗೆ ಬನ್ನಲೆ. ಮುಂಚೆನೆ ಕೊತ್ತದಾಂಡ್ ಇತ್ತೆ ಇಂದಾದ ಕೊತ್ತಂಬರಿ. ಫ್ರೈ ಮಂತೊಂದು ಎಣ್ಣೆ ಮಾಡುಜಿ ಅಲ್ಲಿ ಎಣ್ಣೆ ಪಾಂಡ ಪುಡಿ ಹಾಕುಜಿ. ಐಕ್ ಎಣ್ಣೆ ಪಾಂಡ ಪುಡಿ ಮಂತೊಂದು. ಕೋರಿ ಪುರ ಇಡೆ ಬರ್ರೆ ಬಲ್ಲಿ ಅಡಿಗೆದಾಡಿ ಅಲ್ಲೇ ಸ್ವೀಬತ್ತನ ಇತ್ತ ಮುನಿತೆ ಕೋರಿ ಮಂತೊಂದು. ಬೇರೆ ಟೊಮೆಟೊ ಬರೋದು ಲೇರು ಅಡಿಗೆದಾರನ ಬಡೇದಿ ಆರಂಚ ಪಿದಕ್ಲು ಒಂದು ಚಾಕೇನೊಂದು ಲೇರು ಆರು ಬೇರೆ ಮೂರು ಒಂದು ಲೇರು ನೇಟಿ. ಅಡಿಗೆಗೆ ಏತ್ ಜನ ಬೈದೇರ್ತುಲೆ. ಓಂಡು ಮಾರನಿ ಅವು ಇಪ್ಪಡ. ಆತ್ಯಾವ್. ಸುಬನ ಕಡಿಪು ಸುಕ್ಕ ಫುಲ್ಲು ಅವನುಂಡು ರೆಡಿ ಆಂಡ್ ಕಲ್ಲರ್ ಕಲ್ಲರ್ ಸೋಪುಂಡು ತೀಯರೆ ಎಡ್ಡೆ ಟೇಸ್ಟ್ ಇಲ್ಲ ಬಾರಿ ಸೋಪ್ ಹಾಕುಂಡು. ಮಗ್ಗಿ ಪೇರುಂಡು ಬಾಯ್ ಮುಚ್ಚಿ ಬಾಯ್ ಮುಚ್ಚಿ ದೀವೊಲಿ ಅವು ಅಡೆಗೆ ಒಯ್ತೊಂಡತೆ. ಯಾನೆ ಮತ್ತೆ ಊರಲ್ಲ ಬೇರೆ ಏರ್ಲ ದಾಲ ಎಲ್ಪ್ ಮಂದಿದ್ದೇವೆ ಯಾನು ಒತ್ತಿಯ ಸುಕ್ಕ ರಸ ಕೋವೆಗ್ಲ ರೆಡಿ ಆತುಂಡು. ಒಕ್ಕಡೆ ರುಚಿ. ಅವಳ ಯಾನೆ ಅವು ಒಕ್ಕಡೆ. ಏನನ್ ಬರಿಯರ ಅಂತಾನೆ ಅಕ್ಲಿ ಬೇಲೆ ಅಡಿಗೆ ಬರಿಯರ ಅಂತಾನೆ ಅಡಿಗೆ ಅಡಿಗೆ ಅಂತಾರೆ. ಆಲೊಂಜಿ ಬೇಲೆ ಅನ್ಬಿಡ್ಲಾಕ ಉಳ್ಳಾಲ. ಬೇರೆ ಇತ್ತನೆ ಬೇಗ ತಿಂಟು ನಿಪ್ಪನೆ అవుతుందా? ಬೇಗಾರ వచ్చింది. ಬಿಕ್ಕುಲಿದ ಇದು ಊರನ್ನು. ಅವು ಅಂತಾನೆ ಮಸ್ತ್ ಮಸ್ತ್ ಅಡಿಗೆ ಹಾಕೋದು. ಮನ್ಪುನಕ್ಲೆಗ್ ಗೊತ್ತಿಪ್ಪುನು ಎಂಚ ಮಾಡೋಡು. ಒಂತೆ ಮುಟ್ಟದಿ ಯಾವ ಬೇಕು ಸಾರ್ದಾಡೆ ಸಾರ್ದಾರ. ಕೆಂಪು ಕೆಂಪು ಉಂಡು ಸಾರು. ತೂಲೈತೆ ಬೊಲ್ದಾಪು. ನೀರು ಕೊಡಿತೆ ದಪ್ಪ ಹಾಕುದು. ಮೊಬೈಲ್ ಸಾರು ಪೂರ್ಣವಿನಿ. ಮಿಕ್ಸ್ ಅವು. ಆಯ್ತಲ್ಲ ಇದೆ ಬುರ್ದು ಹೋಗಿ. ನಿದ್ರೆ ಹಾಕದು ಮೋನೆ ಸರಿ ಎಕ್ಕದು ಜರ ತಿಕ ಇರ್ನ ಚೂರು ಬ್ಯೂಟಿನ್ ತೂಕ ಇಂಚಿ ತುಲೆ. ಅಮೇಕ ಇರೇಡವಣ್ಣಿ ಅಕ್ಕಡತ್ತು. ಹುಷಾರಿಜ್ಜಿ ಅದಿಕೋ ಇರೋ ಮೋಣದಿಕೋ ಒಂದು ಹುಷಾರಿಜ್ಜ ಲೆಕ್ಕ ಉಂಟ. ಜರತಾರ್. ಬಾಡುದನು ಪಾಪ ಮೋನೆ. ಜ್ವರ.